ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನಿತ ರೆಸಿಪಿ ಬೂತಾಯಿಮಿಂದ ಸಾರು నేను ఏం చేయమంటున్నాను ఈ వీడియోడి అందుకనొటిಗೆ ಶೇರ್ ಮಾಡ್ತೊಂದಿಲ್ಲ ಅಂಚನೆ ಮತ್ತೆ ನನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂದಿಜರು ಸಬ್ಸ್ಕ್ರೈಬ್ ಮಾಡ್ತದೆ ಬರೀ ಟಿಪ್ನ ನೋಟಿಫಿಕೇಶನ್ ಬೆಲ್ ಐಕನ್ನ ಪ್ರೆಸ್ ಮಾಡ್ಕೊಂಡು ಇರ್ತಿ ಯಾನ್ ಮಾಡ್ಕೊಂಡು ಹೊಸ ವೀಡಿಯೋಸ್ ನಿಕ್ಲಿಗೆ ಅಪ್ ಟು ಡೇಟ್ ತಿಕ್ಕೊಂಡು ಅಂಚನೆ ವಿಡಿಯೋ ಇಷ್ಟ ಆಡ ಲೈಕ್ ಮಂತ್ಲೆ ನಿಖಲ್ ಮಾತ್ರ ತೂಪಿನಂತೆ ನಿಖಲ ಫ್ರೆಂಡ್ಸ್ ಆ್ಯಂಡ್ ರಿಲೇಟಿವ್ಸ್ ಒಟ್ಟಿಗೆ ಆಯ್ನ ಆತು ಶೇರ್ ಮಾಡ್ತದೆ ಇಂಕ ಸಪೋರ್ಟ್ ಮಾಡ್ಪಲೆ. ಸೊ ಬೋಡಾಪುನ ಇಂಗ್ರೀಡಿಯೆಂಟ್ಸ್ ಉದ್ದ ಬೊಕ್ಕ ಗಿಡ್ಡ ಮೆಣಸು, ನೀರುಳ್ಳಿ, ಬೆಳ್ಳುಳ್ಳಿ, ಕೊತ್ತಂಬರಿ, ಸಾಸಿವೆ, ಓಮ, ಮೆತ್ತೆ, ಜೀರಿಗೆ, ಮಂಜುಲು, ಪುಳಿ. ಓಕೆ ಮಾತ್ರ ಸ್ಪೈಸಸ್ ఉన్నాయి అన్నట్టే ఆయిల్ ఫ్రై మంతిಗೆ ತೊಂದೆ. ಓಕೆ ಆಯಿಲ್ ಫ್ರೈ ಮಂತಿಗೆ ತೊಂದೆ ఒక పుಳಿ. ಸೊ ಮೀಂದ ಪ್ರಮಾಣ ತೋದು ನಿಕಲ್ಲ ಸ್ಪೈಸಸನ್ನು ನಿಕಲ್ಲ ಅಡ್ಜಸ್ಟ್ ಮಾಡ್ತೊಂದೆ ಒಂದಿನ ಮಾತ ಮಿಕ್ಸಿ ಜಾರಿಗೆ ಪಾಡೊಂದೆ ಅಂಚನೆ ಅರ್ಧ ಮುಕ್ಕಾಲು ಕಪ್ ದಾತಿ ಅನ್ನೊಂಜಿ ತಾರೆಗೆ ತೊಂದೆ ಒಂದಿನ ಮಾತ ಮಿಕ್ಸಿಗೆ ಪಾಡ್ದು ನೀರು ಸೇರ್ಪಾರ್ದು ಫೈನ್ ಪೇಸ್ಟ್ ಆದ ಕಡೆದು ಒಂಜಿ ಬಿಸಲಿಗೆ ಗೆತ್ತೊಂದೆ ನಾನು ಇತ್ತೆ ನಿಕ್ಲೆ ಗಸಿ ಬೋಡಾಂಡ ಒಂದು ಗ್ರೇವಿ ಕನ್ಸಿಸ್ಟೆನ್ಸಿ ದಪ್ಪದಿಲ್ಲ ಸಾರು ಟೈಪ್ ಆಂಡ ಒಂದು ಜಾಸ್ತಿ ನೀರು ಆ್ಯಡ್ ಮಾಡ್ತೊಂದು ಸಾರ್ದ ಟೆಕ್ಸ್ಚರ್ಗೆ ದಿಗೊಲ್ಲೆ ಅಂಚನೆ ರುಚಿಗೆ ಬೋಡಾನದು ಉಪ್ಪು, ಕಾಯಿ ಮುಂಚಿ, ಶುಂಠಿ, ನೀರುಳ್ಳಿ ಇದನ್ನು ಮಾತ್ರ ಆ್ಯಡ್ ಮಾಡ್ತದೆ ಲಾಯ್ಕ್ ಅದು ಬಾಯ್ಲ್ ಆರ ಬಿಡ್ಲೆ ಈ ಮರೆಯಲ್ಲದ ಟೈಮ್ಡ್ ಬೆಚ್ಚ ಬಾಯ್ಲ್ಡ್ ರೈಸ್ ತೊಟ್ಟಿಗೆ ಒಂಜಿ ಶೋಕದ ಬೂತಾಯ್ದ ಸ್ಪೈಸಿ ಆಯ್ನ ಒಂಚು ಕಜಿ ಪಿತ್ತಂಡ ಭಾರಿ ಶೋಕದ ಒಣಸುದ್ದೆ ಪಂತ ಈ ಟೈಮ್ಡ್ ನಮ್ಮ ಬೂತಾಯಿ ಮೀನನ್ನು ಜಾಸ್ತಿ ತಿನ್ಪುನೆ ಇರ್ತ ಎಸ್ಪೆಷಲಿ ಮರೆಯಲ್ಲ ಟೈಮ್ಡ್ ನಮ್ಮ ಜಾಸ್ತಿ ತಿನ್ಪುನೆ ಇರ್ತದೆ ನಮಗೆ ಇಮ್ಯುನಿಟಿಲ ಎಡ್ಡಕೊಂಡು ಅಂಚನೆ ಬೂತಾಯ್ಡು ಹೇರಳವಾದ ಒಮೆಗಾ 3 ಫ್ಯಾಟಿ ಆ್ಯಸಿಡ್ಸ್ ಜಾಸ್ತಿ ಆದಿಪ್ಪುಡು ನಡೆಯಾನು ಬೂತಾಯಿ ಫಿಶ್ನ ನೀಟಾದ ಕ್ಲೀನ್ ಮಾಡ್ತದೆ ಒಂದೇ. ಸೊ ಯಾನೆಟೆ ಹುಂಡೇನು ರಡ್ಡು ಪೀಸ್ ಅದು ಕಟ್ ಮಂತ್ ಪಾಡೋನ್ವೆ ನಿಕ್ಲು ಬೋಡಂಡ ಇಡಿ ಪಾಡೋನಲ್ಲಿ. ಸೊ ಮಸಾಲ ಲಾಯ್ಕ್ ಅದು ಬಾಯ್ಲ್ ಆತಂಡು ಇತ್ತ ನಮ್ಮ 1 by 1 ಫಿಶ್ನ ಡ್ರಾಪ್ ಮಂತೊಂದು ಬರ್ಕ ಪಂಡ ಮೀನಿನ ಮಸಾಲಾಗ ಆ್ಯಡ್ ಮನ್ಪುಗ ಬೂತಾಯಿ ಒವೇ ಕಜಿಪುರ್ಲ ಈ ಬೂತಾಯ್ದ ಕಜಿಪು ಅಂತಾರ ಭಾರಿ ಶೋಕ್ ಒಂದೇ ಪನಲ್ಲಿ ದಪ್ಪಂಡ ಎಂಚ ಮಂತನಲ್ಲ ಕಜಿಪು ನಿಕ್ಲೆಗ್ ಟೇಸ್ಟಿ ಆದಿಪ್ಪುನದು ಕಡಕ್ ಪುಳಿ ಮುಂಚಿತ್ತಂಡ ಭಾರಿ ಶೋಕ್ ಆಪು. ಸೊ ಇದು ನಮ್ಮ ಮೀನ್ದ ಕಜಿಪು ರೆಡಿ ಆತಂಡ ಬಾಯ್ಲ್ಡ್ ರೈಸ್ ತೊಟ್ಟಿಗೆ ಸರ್ವ್ ಮಂತಂಡ ಏತ ವನಸ್ ಬಂಜರ ಅಂದ ಪನಲ್ಲಿ ಈ ವಿಡಿಯೋ ಇಷ್ಟ ಆನ ಮರಪೊಡ್ಚಿ ಫ್ರೆಂಡ್ಸ್ ಲೈಕ್ ಮನ್ಪರೆ ಆಯ್ನಾತ ಸಪೋರ್ಟ್ ಮನ್ಪ್ಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ನೆಕ್ಸ್ಟ್ ವಿಡಿಯೋ ಅನ್ನಿಗೆ ನೋಡಿಗೆ ತಿಕ್ಕ. ಓಕೆ.